ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯ ಲೈಫನ್ನ ಇನ್ನೂ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರ. ಸಬ್ಸ್ಕ್ರೈಬ್ ಮಲ್ಪನ ನೀನಿತ ವೀಡಿಯೋ ನಾನು ಶುರು ಮಲ್ತೊಂದುಲ್ಲೆ ಒಪ್ಪ ಪೆರಂಗಲ ಕೈ ಪತ್ತಂಬತ್ತೀರು ಬಾಯ್ ಕೊನ ಪಂಡ ಕೊನ ಬಂಡಿ ಯಾ ಬಂಡೆ ಬಿರ್ಚು ಮುರಾಣಿ ಒಂಜಿ ಕೊನ ಪಂಡತ್ತೆ ಯಾವ ಒಂದು ದಾದ ಪಂಡ ಅವು ಕೊನೊಂಡು ಬೊಕ್ಕ ಇಂಕ ಆಸೆ ಹಾಕೊಂಡು ಮೂಡ್ದು ತಿನ್ಕಂದು ಇಂಕ ತಿಂಡ್ರೆ ಜಟ ಇಕ್ಕೋಸ್ಕರ ಬೊರ್ಚು ಬಂಡೆ ಮೂಲೆ ಇಪ್ಪಾಡಂದು ಅವು ಹೂವು ನಮಕ್ ಬೊರ್ಚಿಂದಿ ಪಂಡದ ಅವು ಒರ್ಕ ತಿನ್ಕಂದೆ ಹಾಕೊಂಡು ಬರ್ಸಲ ಶುರುವಾಂಡು ಮುಂದೆ ಬರ್ಸ ಫೋನ ಗೊಂಜಿ ಬರ್ರ ಬಲ್ಲಿಂದು ಇಂಗ್ಲಿಗೆ ರಿಕ್ಷೋ ಪೋಂಡು ಅಂತ ನಡಪೋಡ ಪುಂಡತೆ ಕಂಡೋಡ ಅಂಚರಿಯ ನಿನ್ನೊಂದಿಲ್ಲ ನನಗೆ ಫೋನ ಗೊಂಜಿ ದುಂಬು ಇತ್ತಂದೆ ಇಡ್ಡೆ ಅಂದು ಬೊಕ್ಕ ಟ್ರೈಂಡ್ ಕುಲ್ಲಿ ಬೊಕ್ಕ ಬತ್ತಂಡಲ್ಲ ಮಲ್ಲಿ ಇಜ್ಜಿ ಬೊಕ್ಕೊಂಜಿ ಎಲ್ಲ ಜಪ್ಪನ ಒಂಜಿ ಬರ್ಸ ಬರ್ರ ಅಲ್ಲಿ ಬೊಂಬಾಳಾತ್ ಬರ್ಸ ಇಜ್ಜಿ ಮನೋದಿಲ್ಲೇರು ಬೊಕ್ಕ ಗೊತ್ತು ಜೇನ ಅಂದೆ ಅಂಚ ಪೋಯ್ ಸರ್ತಿಲ್ಲ ಅಂಚಿನ ಕಿದಾಡ್ ನಾನಿ ಬರ್ಸ ಯಾಲ್ನ ಫ್ರೆಶ್ ಆಗತ್ತೆ ಜಿಯಾನ್ ಪೋತೆ ನನ್ನ ಇದಂಡು ಅದು ಸಿಂಪಲ್ ಪಿದಾಡ್ನು ಕುರ್ತಾ ಪಾಡುವೆ ನಾತೆ ಇಜಿಂದ ಜಾಕೆಟ್ ಪೂರ ಪಾಡೊಂದಿತ್ತೆ ಜಾಕೆಟ್ ಪೂರ ಬುಡ್ದು ಐತೆ ಅಂಚ ಅದು ಈ ಸರ್ತಿ ಒಂದು ಅಮ್ಮ ದಪ್ಪದ ಮಂದಿರಿ ಕುರೀರಿ ಅಂತ ಹತ್ತಂಬತ್ತಿತ್ತೆ ಮಂದಿರಿ ಅವು ತೆಲ್ಪಿತ್ತು ನಮ್ಮ ಮಂಡಿಯರು ಬುರ್ಚಿಂದು ಅಂಚ ಇತ್ತೆ ಚಳಿ ಒಂಜಿ ವೇಳೆ ಆಂಡ ಅಂದು ಜಿಯಾನಿಗೆ ಒಂದು ಜಾಕೆಟ್ ತಲೆಗೆ ಉಂಡು ಅವೇ ಪಾಡುವೆ ಅಂದು ದಯಪಂಡ ಇಜಿಂದ ಚಳಿ ಮಮ್ಮಿ ಇಂದು ಅವಳು ಮಂದಿರು ಬಿದ್ದ ಕುಲ್ವೆ ಅದೇ ಪಗ್ಗೆ ಹೇಳ್ದೆ ಇಕ್ಕೋಸ್ಕರ ಅಂಚ ತಮ್ಮಿ ಎಲ್ಲ ಕೆಲಸ ಹೋಗ್ತವಳು ಏರು ಪಪ್ಪ ಬರ್ತಿರತ್ತೆ ಮುಂಕಿಂತ ಅಂಚ ಅದು ಮೂತಲೆ ಜಿಯಾನ್ ರೆಡಿ ಆಯ್ ತಗೊಂಚಿದಿರ್ಗ ಬರ್ಸವರ ಉಂಡತ ಇಕ್ಕೋಸ್ಕರ ಒಂದೇನು ಪಾಡ್ನಿ ಆಯ್ತು ಟೊಪ್ಪಿಲ ಉಂಡತ ಅಂಚ ಅದ ಜಿಯಾನು ನಾನು ಚಂಡಿ ಮಲ್ಪರಲ್ಲಿ ಚಂಡಿ ಮಲ್ಪನ ಉಣ್ಗಂದು ಟಿಫಿನ್ಗಂದು ಒಂದು ಬಾನಲೆ ದಡ್ಡೆ ರೆಡಿ ಆಗ್ತದೆ ಇದಾಡಿಯಾ ಮೊದಲು ಒಲಿ ಎಲ್ಲ ಕೊಡ್ತಾನೆ ಪಾಡಂಡೆ ಇದು ಅಂಚ ಒಂದು ಬರ್ಸ ಕಮ್ಮಿ ಉಂಡಿತ್ತೆ ನನ್ನ ಕಂಡ್ರೆ ಅಪ್ಪಜಿ ನನ್ನ ಕೂಡ ಹಾಪನೊಂದು ಕೊಡೋಲು ತಮ್ಮನದವಳು ಮಲ್ಲಿಗೆ ಕೊಡ್ತಿತ್ತೆ ಅಲ್ತಕ್ಲಿ ಐನ ದೀ ಉಂಡೆ ಈಜು ನಾನು ಸೂಡಿ ಪಾಡ್ದಿತ್ತೆ ನಿನ್ನೆ ಮಲ್ಲಿಗೆ ಉಂಡತ ಮಲ್ಲಿಗೆ ದೀ ಕಾಮ್ದು ಬೊಂಬಾಡಂತೂ ನಾನು ತಿಕ್ಕುಜಿ ಮಲ್ಲಿಗೆ ಇಂಚ ಫಂಕ್ಷನ್ ಏನಾದ್ರು ಕಣಪ್ಪ ಉಂಡು ಇಂಚ ತಿಕ್ಕುಜತೆ ಇಕ್ಕೋಸ್ಕರ ಇಂಕ್ಲು ನಾನು ಕಿನ್ನಿಲ್ಲ ಬುಲ್ತೊಂದಿಲ್ಲೇ ಅಂಚ ನಾನು ತೂಕ ಫೋನ್ ತಿಕ್ಕುವೆ ನಾನು ಬ್ಯಾಗ್ ಈರಪ್ಪ ನವಲೆ ಉಂತಲೆ ಬ್ಯಾಗ್ ಪೋಲ ಸೂಟ್ ಕೇಸ್ಲ ಪತ್ತೊಂದು ಇದು ಅಮ್ಮ ಒಂಚಿ ಪತ್ತೊಂದು ಬರ್ಪೇರತ ಅವೇ ದೀಪೆ ಪಿದಾಡಿಯ ಪೊಪ್ಪಲ ದುಂಬುಡ ಪೋಂದಿಲ್ದೇರು ಜಿಯಾನ ಒಂಜಿ ಅಜ್ಜನ ಚೀರ ಪತ್ತೊಂದು ಪಿದಾಡ್ತನ ಏನೊಂಜಿ ಬ್ಯಾಗ್ ಪತ್ತೊಂದೆ ಅಮ್ಮಲ ಅರ್ಪೆ ದೂರ ಓಪುನು ಗಂಧ ಪಾಡ್ತಂತುಲ ಅಜ್ಜ ಅಂದು ಏತು ಗಂಧ ಆಡ್ದೇನೆ ಪುಲ್ಲಿಗೆ ತುಲಿ ಗಂಧ ಆಡ್ದು ಪೋಯ್ ಈ ಪೋ ಅಮ್ಮ ನೊಟ್ಟುಡು ಬರ್ಪೇನ ಯಾಕೆ ಪೋಡಿಗೆ ಬುಡಿಯಾನೋಲ್ಲ ಕುಲ್ವೆ ಅಂದ ಆಶಾ ಬರ್ಪ ಬಾಯ್ ಆಶಾ ಆಂಟಿಗೆಲ್ಲ ಬಾಯ್ ಅತ್ತ ಬನ್ನಿ ಬಲೆವನ್ ಬೊಂಬಾಯಿಗೆ ಅಮ್ಮ ಬ್ಯಾಗ್ ಬರ್ತಂದು ಇಂಗ್ಲೇನ ಪೆತ್ತ ಅಂತೇಳಿ ಎಂಬೆ ಬತ್ತೆ ಅಜ್ಜ ನಾವು ಸೂಟ್ ಕೇಸ್ ಮಂಡೆಡ್ ಉಂಡತ ಮೊಲೆ ಅಂತ ತಾಡ್ಬೋದು ಏನ್ ಜಿಯಾನಿಗೆ ಬೆಲ್ಟ್ ಪಾಡು ಬನ್ನಿ ಆತ ಜಿಯಾನ ಚಪ್ಪಲ್ದ ಮಲೆ ರಿಕ್ಷೋಡ್ ಪಾಡಕ್ಕೆ ಪೋಯ್ ಏನು ಒಂದೇನು ಹೆಚ್ಚ ದುನ್ನ ಮಲ್ತು ಒಂದು ಜಿತಾಯ ಪಂಡಿಟ್ರೆ ಇಂದುಲೆ ಪರಣ ಪತ್ತೊಂದು ಅಲ್ಲಿ ಅತ್ತ ಅಂದೆ ಹಾಂ ನಮ್ಮನತ್ತವು ಬೇತಕ್ಕಲ್ನ ಒಂದೊಂದು ಹ್ಯಾಂಡ್ ಬ್ಯಾಗ್ ಅಂಚ ಹ್ಯಾಂಡ್ ಬ್ಯಾಗ್ ಇಡ್ದ ಅಲ್ಲಜ್ಜಿ ಬ್ಯಾಗ್ ಪಾನಿ ಬರ್ಸವರ ಒಂದುಂಡು ಅಂಚ ಜಿಯನ್ನ ಪಪ್ಪಲ ಫೋನ್ ಮಲ್ತೇರು ಪಿತಾಡಿಯಾರ ಅಂದೆ ನಾನು ಆರು ಫೋನ್ ಮಲ್ತೊಂದು ಎಪ್ಪೇರು ಗಡಿ ಅಂಚ
ಬರ್ಚಿ ಮಾ ಬಾ ಪೊಯ್ ಎನ್ನ ಮಗೆ ತುಲಿ ಮಲ್ಲಾಯ್ ಇತ್ತೆ ನಾನು ಸಮಾಲ್ದಲ್ಲೇ ತೊಗೊಂಪೊಪ್ಪೆ ಅದಪ್ಪ ಮಸ್ತಿ ಮಲ್ಪರಿಜ್ಜಿ ಟ್ರೈನ್ಲ ಹಾಂ ಎಮ್ಮನಿಲ್ಲ ಕಿದಾಡ್ನಾಗ ಮಾತ ಪುನಲೆಗ್ಲ ಬೇಜಾರಾಪು ನಂಚೆ ನೆಂಕ್ಲ ಬೇಜಾರ ಒಂದುಂಡು ಇನ್ನು ಬೇಜಾರ ಜೊಕಾರಿಂಗ್ ಇಷ್ಟ ಒಂದಿತ್ತಿಜಿ ದಾಯಪಣ ಯಾನ್ ಬುಲ್ತೋ ಪಿದಾಡಿ ಅಂಡ ಎನ್ನ ಅಮ್ಮನಕ್ಕೆಲ್ಲ ಬುಲ್ಪೇರು ಮಂಡೆ ಬಚ್ಚ ಮಲ್ತೊನ್ವೇರು ಅವಳ ಹೆಂಗ್ ಕೀಸಕ್ಕೆ ಸ್ಪೆಷಲ್ ಪನೊಲಿ ದಾದ ಪಂಡ ಬಂಜಿನ ಫೋನ್ ಯಾನ್ ಪಿದಾಡು ಒಂದಲ್ಲ ಅಮ್ಮನಕ್ಲೆಲ್ಲ ಟೆನ್ಷನ್ ಇಪ್ಪನ ವಾಲೆ ಪತ್ತೊಂದು ಗಾಂಡ ಎಂಕ್ ಒತ್ತಿ ಪೋಪೆ ಪಂಪನ ಅದು ಟೆನ್ಷನ್ ವಾಲೆ ಇತ್ತಿಜಿ ಆಂಡೇನ ಪಂಡೆ ನಮ್ಮ ಕಾಂಡೆನ ಸುಮಲ್ದೇರು ಬುಲ್ಪರ ಪುರ ಅದಕ್ಕೋಸ್ಕರ ನೀನು ಮಂಡ ಆಯ್ನತಿ ಅನ್ನ ಎಂಕ್ ಬುಲ್ಪರ ಬರ್ಪು ನೀನು ಕಂಟ್ರೋಲ್ ಮಲ್ತೊಂದಿತ್ತೆ ದಯಪಂಡ ಎಂಕ್ ಎನ್ನಡ್ದ ಹತ್ರ ಅಕ್ಕಲ್ ಟೆನ್ಷನ್ ಮಲ್ತೊಂದು ಬೊಡ್ಚಿ ಪಂದೆ ಎಂಕ್ ಏನ ಬುಲ್ಪರ ಉಂಡತೆ ಪಕ್ಕ ರಿಕ್ಷಾಡು ಕುಲೊಂದು ಬುಲ್ತ ಬರ್ತದೆ ಆತೆ ಹಿಡ್ದು ಮ್ಯಾನ್ ಮಸ್ತ್ ಕಂಟ್ರೋಲ್ ಮಲ್ತೊಂದಿತ್ತೆ ಇಂಕೊಂಜಿ ಎನ್ನ ಅಭ್ಯಾಸ ಏನ ಪಂಡುಂಡತೆ ಎನ್ನ ಖುಷಿ ನಾನು ಮಾತೆರೆಗ್ಲ ಪನ್ಪೆ ಆ್ಯಂಡ್ ಎನ್ನ ಮನಸ್ಸೆಲ್ಲ ಇದು ಬೇಜಾರುಂಡತೆ ಎಂಕ್ ಕೇರೆಗ್ಲ ಪಂಡ್ರೆ ಇಷ್ಟ ಇರ್ತೀವಿ ಅಂಚೆನೆ ದಯಪಂಡ ಎನ್ನಡ್ದ ಹತ್ರ ಅಕ್ಕಲ್ ಬೇಜಾರು ಮಲ್ತೊನ್ವೇರು ಎಂಕ್ ಅವತ್ತು ವರ ಅಪ್ಪುಜಿ ಬೊಕ್ಕ ಅಕ್ಕಲ್ ಟೆನ್ಷನ್ ಮಲ್ತೊನ್ವೇರು ಪಂದೆ ಪಂಡ ಇದು ಯಾಂಕಿ ಅಂತ ಟೆನ್ಷನ್ ಆಗ್ತದೆ ಅತ್ತೆ ಅಕ್ಲೆಗ್ಲ ಟೆನ್ಷನ್ ನೈಟಿ ಪಾಡೋಡಿತ್ತಿನ ಕುಲೊಂದೇರು ಸೀರೆ ಪಾಡೋಡಿತ್ತಿನ ನೈಟಿ ಅಮ್ಮ ಪೂಜೆ ಬ್ಯಾಗ್ ಹಿಡ್ದಿಯೆ ಪೂರ ಅಂತಲಿ ಆಗೊಂದು ಬಾರಿ ಖುಷಿ ನನ್ನ ಕಲ್ದಕ್ಕೂ ನಾ ಕ್ಲಿಯರ್ಲಿ ಜೂನ್ಯೂರ್ಸು ಕಾಸು ಪೂರ ಉಂಡು ನಿದ್ರೆಜ್ಜಿ ವೀಡಿಯೋ ಮಾಡ್ಕೊಂಡಿಲ್ಲ ಅಂತಂದಾಗ ಇತ್ತಂತ ಬೆದ್ರ ಅದತ್ತ ಬೆದ್ರದ ಮಾರ್ಕೆಟ್ ರೊಟ್ಟಿಯಲ್ಲಿ ಕಂಡ ಬೆದ್ರ ಕ್ರಾಸ್ ಆಗಿಲ್ಲ ಅಂತ ಒಂದು ಬೇಗ ಮುಗಿದಾಗ್ತದೆ ಇರಲಾದ್ರೆ ಬೊಕ್ಕೇನ ಬಂದ ತುಂಬ ಮಸ್ತ್ ಪ್ರತಿ ಒಂಜುಗ್ಲ ಬಿಟ್ಟೊಂದಿದ್ದೆ ಇಂಕ್ ಕಣ್ಪೆರದು ಬೇಗ ದುಃಖ ಬರ್ಕೊಂಡು ಒಂದು ಆಂಡ್ ಇತ್ತೆ ಮಸ್ತ್ ಸ್ಟ್ರಾಂಗ್ ಆದಿಲ್ಲ ಇಂಕ ಗೊತ್ತಾಗ್ತದೆ ಮಸ್ತ್ ಸ್ಟ್ರಾಂಗ್ ಆಗೋದಿಲ್ಲ ತಳಗೊಂಡ ಜಿಯಾನ್ ಅಂಚ ಹಾಕ್ತೀನಿ ಯಾನು ಒಂಚೂರಿಂದ ಅಂಡ ಬುಲ್ಪು ಹತ್ತಿರ ಮಾಡ್ಕೊಂಡು ಆಯೆಲ್ಲ ಬರ್ಕೊಂಡು ಹಾಕ್ಬೇಕಂದು ದಯಪಂಡ ಆಯ್ತು ಇಷ್ಟ ನಿಂತಿದ್ದು ಬರ್ರ ಮತ್ತು ತುಂಬ ತೊಂದರೆ ಹೋಗಿಲ್ಲ ಯಾನ ಕುಲ್ಪುರ ಕಾಯಿಗೆ ಅಂಚೆ ಮನಸ್ಸು ಹಾಕೊಂಡು ಲಗೇಜ್ ಪೂರ ಮತ್ತೆ ಟೈಮ್ ಕುಲ್ಕಂದು ಕುಲ್ಕೊಂಡು ನನಗೆ ಟೈಮ್ ಉಂಡಕ್ಕೋಸ್ಕರ ಮತ್ತೆ ಜಿಯಾನ ಮುಲ್ಕಿಗೆ ಟ್ರೈನ್ ಸ್ಟೇಷನ್ ಮುಲ್ಕಿ ಸ್ಟೇಷನ್ 16 ತಬಲೆ ಗೈಸ್ ರೆಡಿ ಸ್ಟೇಷನ್ పిల్లలు మమ్మల్ని పేదగా ಎಲ್ಲ ఉన్నారు ಅಲ್ಪ పిల్లలు 16 ನಂಬರ್ ఉంది ಒಂಜಿ 16 ಇರಕ್ ತೋಜಿ ಸರಿ ಒಳ್ಳೆಂತ ಒಂದು 16 18 ಇರಕ್ ಇಂಚು ತೋಜಿ ಬರಲಿ 19 16 ಸರಿ ಬೊಕ್ಕತ್ತೆ ಆಯ್ತಾ ರೇಲ್ ಸ್ಟೇಷನ್ ಮುಲ್ಕಿ ಸ್ಟೇಷನ್ ಅಲ್ಪ ಉಂಟು ಒಂದು ಕ್ಯಾಮ್ರಾ ತಿರ್ಗಾವ ಕ್ಯಾಮ್ರಾ ಉಂಟಲ್ಲ ನಮ್ಮ ಟ್ರೈನ್ ಒಂದು ನಮ್ಮ ಟ್ರೈನ್ ಬೇತಗಲ್ಲ ಟ್ರೈನ್ ಒಂದು ಹಾಲ್ದಾಗ ಗೊತ್ತಿಜ್ಜಿ ಬಕ್ಕತೆ ಅಜ್ಜೆಲ್ಲ ಬತ್ತೇರು ಅಜ್ಜ ಹಾಯ್ ಮಳೆ ಮಮ್ಮಿ ಹಾಯ್ ಮಳೆ ಅರೆ ಆಯ್ತವ ini yang ruang maupun mami itu ambil para buci yang betul lah itu yuk nanti nih ಇಂಚು ಬಲ
ಮೂಲ್ತು ಒಲಿ ಅಜ್ಜೆಲ್ಲ ಪುಲ್ಲಿಲ್ಲ ದಾದನ ಪಾತೆರೊಂದುಲ್ಲೇರು ದಾದ ಪಂಡ ಜಿಯನ ಒರಿಯ ಗೊಬ್ಬು ನಿಟ್ಟೆದು ಪೊಪ್ಪಲ್ಲ ಕೊಂಪೋಯಿನ ಏನೊಟ್ಟುಡು ಉಂತಾರ ಜೋಕುಲು ಕುಲ್ಲಿನ ಅಲ್ಪ ಪೂರ ಕುಲ್ಲು ಜತೆ ಅಂತ ವ್ಲಾಗ್ ಪೂರ ಮಲ್ತೆ ಹಿಡ್ದು ಬೊಕ್ಕ ಪೋದು ಅಂತ ಗೊಬ್ಬು ಒಂದು ಇತ್ತೆ ಅಂಚ 6 ಜನತೆ ಏನಾನ ಮೀಟಿಂಗ್ ಒಂದುಂಡು ಉಂದೇನ ಪಂಡ ಎನ್ನ ಇಲ್ಲಾರ್ದು ಮುಲ್ಕಿ ಮುಟ್ಟದ ವೀಡಿಯೋ ನಾನು ಮುಲ್ಕಿ ಹಿಡ್ದು ಪಂಡ ಟ್ರೈನ್ಡ್ ಕುಲ್ಲಿ ಬೊಕ್ಕ ಬೊಂಬಾಯಿ ಮುಟ್ಟದ ವೀಡಿಯೋ ನೆಕ್ಸ್ಟ್ ಪಾಡುವೆನು ಪಂಡ ಮಸ್ತ್ ಉದ್ದ ಆಪುಂಡತೆ ಐಕ್